ಹಾಯ್ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಲಾಸ್ಟ್ ವೀಡಿಯೋ ನಿಕುಲ್ ತೂತು ಜಡ ಪೊತ್ತೂಲೆ ಇತ್ತೆ ಲಾಸ್ಟ್ ವೀಡಿಯೋದ ಕತೆ ಎಂದ ಆಯ್ಪನೊಂದುಲ್ಲೆ ಅನ್ಪಂಡ ಲಾಸ್ಟ್ ವೀಡಿಯೋ ಯಾನು ಏಪ ಎಂಡ್ ಮಲ್ತೆತ್ತೂಲೆ ಆನೆಯೇ ಅನ್ ಪಿರೋಂಜಿ ವೀಡಿಯೋ ಸ್ಟಾರ್ಟ್ ಮಲ್ತೆ ಆ ಒಂದುವೇ ವೀಡಿಯೋ ಮಧ್ಯಾಹ್ನದ ಪ್ರಿಪ್ರೇಷನ್ ಆ ಒಂದುಂಡು ಪೂರ ಆತಂಡು ಖಾಲಿ ಒಂಜಿ ಮೀನಿಗೊಂಜಿ ಮಸಾಲ ಪತ್ತಾರೆ ಇತ್ತಂಡು ಮಮ್ಮಿ ರಡ್ಡು ಬಗೆತ ಮೀನಿತ್ತು ನಾವೇನು ಕ್ಲೀನ್ ಮಲ್ತು ಕೊರಿಯರಿ ಯಾನಕ್ಕೆ ಮಸಾಲ ಪೂರ ಕಲಪಾದು ಮೀನಿಗೆ ಪೂರ ಪತ್ತಾದು ಫ್ರಿಡ್ಜ್ ಹಿಡ್ದೈತದಿಯೇ ನಾನದಾದ ಇತ್ತಂಡಲ್ಲ ಮಧ್ಯಾಹ್ನ ಹೊರ ರಾತ್ರಿ ಹೊರ ದೆಪ್ಪುನ ಬೇಲೆ ಒಂದು ವರಾನೆ ಖಾಲಿ ಅಪ್ಪುನ ಮೀನತ್ತು ಬೊಕ್ಕಲ ನೆಕ್ಸ್ಟ್ ಡೇಗ್ಲ ಒರಿಯೋಂಡು ಸದ್ಯಗೂ ಇನ್ನಿತ ವಿಡಿಯೋ ಶುರು ಮಲ್ಪುಗ. ಒಂದು ಎನ್ನ ಫ್ರೈಡೇದ ಲಂಚ್ ಪಲಾವ್ ಎನ್ನ ಫೇವ್ರೆಟ್ ಪಲಾವ್ ಆಂಟಿ ಮಲ್ತಿದ್ದೀನಿ ಆಯ್ತಾ. ಬರೀಟ್ ಸಲಾಡ್ ಉಂಡು ಬೊಕ್ಕ ಒಂಜಿ ಫಿಶ್ ಉಂಡು ಒಂಜೇ ಫಿಶ್ ಇತ್ತಂಡ ಯಾವುದು ಪಲಾವ್ ಇಸ್ ಮೈ ಫೇವ್ರೆಟ್. ಐ ಆಮ್ ಜಸ್ಟ್ ಲವಿಂಗ್ ಇಟ್. ಇನ್ನಿತ ಫ್ರೈಡೇದ ಲಂಚ್ ಇಸ್ ವೆರಿ ವೆರಿ ಯಮಿ. ಇಂದೆ ಸತ್ಯ ತುಲೆ ವಾ ಡೈರೆಕ್ಷನ್ ಹಿಡ್ದಿಂಡಲ ಬೊಲ್ಪು ಇಂದೆ ಮೂಲು ಬೊಲ್ಪು ಇಂಚ ಉಂತುಂಡಲ ಬೊಲ್ಪು ಇಂಚ ಉಂತುಂಡಲ ಬೊಲ್ಪು ಓಕೆ ಆ್ಯನ್ ಓಲ್ ಪಾತೇರ್ನು ಓಲ್ಲ ಪಾತೇರ್ರೆ ಜಾಗನೇ ಇಜ್ಜೆ ಐಗೋಸ್ಕರ ಆ್ಯನ್ ಕಿಚನಿಗೆ ಪೋಡು ಕೋಡೆ ಅಂಡಲ ಅಟ್ಲೀಸ್ಟ್ ಒಂತೆ ದಾದ ಇತ್ತಿನ ಪಂಡ ಒಂತೆ ಬೊಕ್ಕ ಎನ್ನ ಮೋನೆ ಡಿಡಿ ಎಣ್ಣೆ ಉಂಡು ನಿಕು ತೂದು ನನಕೇನು ಚಿಪ್ಪಿರ ದಾದ ಪಾಡ್ದರ್ ಮೋನಿಗೂ ಶೈನಿಂಗ್ ಪೂರ ಅವನುಂಡು ದಾದ ಮಲ್ಪುನಿ ನಾನು ಎನ್ನ ಮೋನೆ ಅಂಚನೆ ತೋಜುಂಡು ಐಟ್ ಒಂಚೂರು ಎಕ್ಸ್ಟ್ರಾ ಫಿಲ್ಟರ್ಲ ಉಂಡು ಎನ್ನ ಮೊಬೈಲ್ ಐ ತೊಟ್ಟು ಎಣ್ಣೆಲ್ಲ ಗಿಣ್ಣೆಲ್ಲ ಸೇರಿದು ಇಂಚ ಆತನು ತನಿಷ್ ಬತ್ತೆ ಶಾಲೆ ಇಟ್ಟು. ಹಲೋ ಲೈಜಿ ದಾಲೈಜಿ ನಮಸ್ಕಾರ ಪಂಡೆ ನಾನು ವಿಡಿಯೋ ಸ್ಟಾರ್ಟ್ ಆದಾಗ ವಾಯ್ಸ್ ಓವರ್ ಪಂದುಪ್ಪೇನ ದಾದನ ಗೊತ್ತುಜಿ ಬಟ್ ಇಡೀ ಸದ್ಯಕ್ಕೆ ಹಲೋ ನಮಸ್ಕಾರ ಪಂತುಜಿ ದಾದ ಪಂಡ ಕಾಣೆದ ಒಂಜಿ ವೀಡಿಯೋಡು ಪಾತೆರ್ದು ಒಂಜಿ ವೀಡಿಯೋ ಏನು ಮಲ್ತದು ಅವೇನು ಅಪ್ಲೋಡ್ ಮನ್ಪುನ ಮಲ್ತದು ಪೂರ ಬುಕ್ ಒಂಚೂರು ಲೈಟ್ ಅದು ಇನ್ನಿತ ಬ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಅಂದು ಖಾಲಿ ಜಸ್ಟ್ 1% ಆತು ಬೇಲೆ ನಿಕು 2 ಇಯರ್ ವೀಡಿಯೋ ಸ್ಟಾರ್ಟ್ ಮಾಡ್ತದೆ ಇತ್ತೆ ಕಂಟಿನ್ಯೂ ಆವೊಂದುಂಡು ತನಿಷ್ಠ ಪಾತೆರ್ಪ ಏನವ್ ತನಿಷಾ ಹಾಯ್ ಪಲ್ಲೆ ಶಾಲೆ ಹಿಡ್ದು ಬತ್ತಾರ ಒಂಜು ಮಿನಿಟ್ ಮ್ಯಾಥ್ಸ್ ಇಂಚ ಬರೆಯ ಎಂಚ ಇತ್ತಡು ತುಕ ನೀನ ಮೋನೆ ತುಕ ಎಕ್ಸ್ಪ್ರೆಷನ್ ತುಕ ಬೊಲ್ಪು ಸಾಧ್ಯನೇ ಇಂಚಿ ಕೋಡೆ ತೂಲೆ ಇದಿ ಬೊಕ್ಕ ಬೊಲ್ಪೆ ಇಡೀ ದಿನ ದೊಂಬಿತ್ತನ ಎಂಚ ಬರೆಯ ಬಾಲೆ ಅತ್ತು ಒಂಜಿ ತಲ ವಾವ್ ಹ್ಯಾಪಿ ಫೀಲಿಂಗ್ ಮೋನೆ ಸ್ಮೈಲ್ ಇಜ್ಜಿ ಒಂತೆ ಟಫ್ ಇತ್ತಡೆ ಬರೇನ ಬರೇ ನಾಳೆ ಖಾಲಿ ಬುತ್ತಾರಾ ಓ ಅಂದೆ ನಾನು ಒಂಚೂರು ಪೊರ್ತಾಂಡ ಐಟ್ ಉಪ್ಪುನೇ ಒಂಜಿ 25 ಮಾರ್ಕ್ಸ್ ದೆಟ್ ಈ ಐದು ಬೋಡುಂಡ ದಾದ ಉಂಡು ಐಟ್ ಬಾಕಿದ ಪೂರ ಕರೆಕ್ಟ್ ಗೊತ್ತು ಜಲೆ 20 ಮಾರ್ಕ್ಸ್ ತಿಕ್ಕೊಂಡುಗೆ ಕರೆಕ್ಟ್ ಬರೀತಾನೆ ಜನ ಗೊತ್ತು ಚಿಕ್ಕೆ ಬಾಲೆ ಇರಿಗೆ ಯಾರು ಪ್ರ್ಯಾಂಕ್ ಮಲ್ದಿತ್ತೈತೆ ಲಾಸ್ಟ್ ವೀಕ್ ಬಲೆ ದಾದ ಏನೋ ಕ್ಯಾಮರಾ ಇಂಚ ತೋಜೊಂದು 1 ಮಿನಿಟ್ ಎನ್ ಓ ಮೈ ಗಾಡ್ ಓರ ಅಂಚು ಮಿನಿಟ್ ಫೈನಲಿ ಕ್ಲಿಯರ್ ಆಡು ದಾದ ಪಂಡ ಯಾನೊಂಜಿ ಎಣ್ಣೆ ಪಾಡುನು ಬೊಕ್ಕ ಮೊಬೈಲ್ ಪತ್ತುನು ಕೈಟು ಮೋನೆಡು ತರೆಟಿತ್ತಿನ ಎಣ್ಣೆ ಪೂರ ಆಯ್ತಾ ಅದು ಅವು ಫುಲ್ ಒಂಜಿ ತರಾದು ಒಂಜಿ ಉಂಟು ಲಾಸ್ಟ್ ವೀಕ್ ಒಂಜಿ ಪ್ರ್ಯಾಂಕ್ ಮಾಡ್ತಿದ್ದೆ ಅಂದಕ್ಕೆ ಪ್ರ್ಯಾಂಕ್ ಅಂದ ಪೂರ ಪಾಡುಚ್ಚಿ ಅಲ್ಪನ್ ಪರೇ ಫಲ వచ్చుందా ఓకే డన్ నేను ఆల్రెడీ పాడాను ಮುಲ್ಪು ಎಲ್ಲ ಸೋಷಿಯಲ್ ಸಬ್ಜೆಕ್ಟ್ ನಮ್ಮ ಓದುಗ ನಮ್ಮ ಇತ್ತೆ ಬಾಲ್ಯದವನ ಸಾಯ್ಬೇಕ ಬಾಲಿನೈ ಏತ್ ಹೈಟುಲ್ಲ ತುಕಬಲ ಆನ್ಲೈನ್ ಯಾನ್ ಹೀಲ್ಡ್ ಪಾಂಡೆ ಇತ್ತುಂದವರು ಹೀಲ್ಡ್ ಪಾಂಡೆ ಇತ್ತುಂದ ನಾನು ಪಾಡು ಜುರುಪಯ ಕೈಂಡ್ ಇನ್ಫಾರ್ಮೇಷನ್ ಪಾಂಡ ಡ್ರಾಪ್ ಏನೊಂದು ಇಂದತೆ ಹೀಲ್ಡ್ ಓ ಮೈ ಗಾಡ್ ಒಂಜಿ ಏನ ಫಿಂಗರ್ ದಾತು ಹೈಟ್ ಉಂಡ ಅದೇನ ಫಿಂಗರ್ ಓಕೆ ಮಲ್ಲೆ ಇಚ್ಚಿ ಈ ಹೈಟ್ ಆಂಡ ಒಂಜಿ ವೇಳೆ ಯಾನು ಎಂಚ ಹಾಕುವೆ ಪಂತೆ ನಿಕ್ ಯಾನ್ ಪಂತೆ ಯಾನ್ ಒಂಜಿ ವೇಳೆ ಹಾಕುವೆ ಏನೇನು ಬರ್ತದ ಅಂಡಲ್ಲ ಹಾಕುವೆ ನಿಕ್ ಬಟ್ ಯಾನ್ ಹಾಕುವೆ ಸ್ಟಾಪ್ ಇಟ್ ಓ ಫುಲ್ ಹೈಪರ್ ಆಕ್ಟಿವ್ ದುಲ್ಲೆ ಅವೆ ಒಂಚೂರು ಕಂಟ್ರೋಲ್ ಕನಪೈತೆ ವನಸ್ಪಾಡು ಓದಾರೆ ಕುಲ್ಲಾವೆ ತೆ ಸೋಷಲ್ ಅಪಗ ಹೈಪರ್ ಆಕ್ಟಿವ್ ಕಂಟ್ರೋಲ್ ಅಯ್ಯೋ ಆಯ್ತು ನಿದ್ರೇನೆ ಶಾಲೆ ಬರ್ತದ ಓದಾರೆ ಇತ್ತು ಆಯ್ತು ನಿದ್ರೇನೆ ಬರ್ತದೆ ತುಕ ಜಪ್ಪು ತಿರ್ತೀನಮ್ಮ ಬೇಗ ವನಸ್ ಬಂತು ಓಕೆ ವನಸ್ ಮಾಡ್ಬೋಗ ಇಲ್ಲಿ ನೀವು ಲಂಚ್ ಬಾಕ್ಸ್ ಬಂದಿನ ಪಲಾವ್ ತಿಂದಾರ ಪೈನಾಪಲ್ ತಿಂದಾರ ಉಂಡು ಬಲೆ ಪೈನಾಪಲ್ ಹೇಗೆ ತಿನ್ನರು ಉಂಡು ತಿನ್ನು ಪೈನಾಪಲ್ ಕತೆ ಮುಖ್ಯತೆ ಇಲ್ಲ ತೊಚ್ಪಾವೆ
ಒಂದು ಸಂಡೇ ಕಾಂಡೆ ಎಡ್ಮ ಗಂಟೆ ಆತಿನ ಮಾತ್ರ ಟೈಮ್ ಯಾನು ತನಿಷನ್ ಲಕ್ಕವನ ಕಾರ್ಯಕ್ರಮ ಅವೊಂದುಂಡು ಮೂಲು ದಾಯಪಂಡ ಬೇಗ ಒಂಜಿ ಲಕ್ಕದು ಬ್ರಷ್ ಮಲ್ತದು ಬ್ರೇಕ್ಫಾಸ್ಟ್ ಪೂರ ಆದು ಓದರೆ ಕುಲ್ಲುಂಡ ಓದುನ ಒಂಜಿ ಮುಗ್ಗಿಂಡ ಉಂಡತೆ ಬಯ್ಯಾನಾಗ ಫ್ರೀ ಆದು ಪೋಲಿ ಸಂಡೇ ಬಯ್ಯ ದುರಾಂಡಲ ಪೋರ್ ಎತ್ತುಂಡ ಪೋಲಿ ಪನ್ಪುನ ಟೆನ್ಷನ್ ಐ ಆಮ್ ಜಸ್ಟ್ ಟ್ರೈಂಗ್ ಟು ವೇಕ್ ಹಿಮ್ ಅಪ್ ತುಕ್ಕೆ ಮೋನೆ ಡಿಡಿ ಮಾರ್ಕೊಂಡು ಜೈದಿನ ಅಲ್ಲ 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 ಮುಲ್ಪುರ ಮಾರ್ಕ್ ಲಕ್ಕಲೆ ಪುಟ್ಟ ತನೀಶ್ ಬಾಲೆ ಲಕ್ಕಲೆ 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 ಗುಡ್ ಮಾರ್ನಿಂಗ್ ರೈಟ್ ಸೈಡ್ ತಿರ್ಗಲೆ ಗೋಡೆ ದಂಚಿ ತಿರ್ಗಲೆ ಬಾಲೆ ಲಕ್ಕು ಜರ ತನೀಶ್ ಲಕ್ಕಲೆ ಪುಟ್ಟ ರೈಟ್ ಸೈಡ್ ತಿರ್ಗಲೆಗೆ ರೈಟ್ ಸೈಡ್ ಒಟ್ಟು ಲಕ್ಕೊಚ್ಚಿ ರೈಟ್ ಸೈಡ್ ತಿರ್ಗಲೆ ಓಕೆ ರಾಲೆ ಉಲ್ಟಾ ಬೂರೊಚ್ಚಿ ರೈಟ್ ಸೈಡ್ ತಿರ್ಗಲೆ ಜಸ್ಟ್ ರೈಟ್ ಸೈಡ್ ದಿನಾಲ ಪಂಡು ಕೊರೋಡು ಲಕ್ಕಲೆತ್ತೆ ಲಕ್ಕಲೆ ಓ ಮೈ ಗಾಡ್ ಲಕ್ಕಲೆ ಬಾಲೆ ತನಿ ಗೊಬ್ಬರ ನೀಡಿದಿನ All India. Told you. ಬೇಗ ಮಾಡು ಪದಿನ ಬೈಕ್ ದಲ್ಪ ಬೋಲಡಿ ಬೈಕ್ ದಲ್ಪ ಓಡೆ ಕೈ ಪತ್ತದು ಕೂಚಿ ಬಂಡ ಕೂಚು ಕೂಚು ಬಂಡಿ ಕೂಚು ಯಾನ್ ಪನ್ಯಕ್ಕೇನು ಜೊಂಜಿಲೋ ಕೂಚು ಸ್ಪೀಕ್ ತಿನ್ನರೆ ಬಲ್ಟ್ ಅರ್ಜೆಂಟ್ ಇಡ್ತೀನಿ ಒಂದೊಂದು ಅರ್ಜೆಂಟ್ ಇಡು ಮಂಗ ಇಂಚಿ ಬಲೆ ಡಿಯರ್ ಉಂತುದಿನ ತೂವ ಅಲ್ಲ ಖುಷಿ ಬತ್ತೀನಲ್ಲ ಅಲ್ಲ ಯಾವ್ಲು ಹೇ ಆಯ್ತಾ ಮಂಡೆ ಒಂದು ದಾದ ಪಲ್ಲೆಗೆ ತೂಕ ಗೆಸ್ ಮಲ್ದರನ್ ಗೊತ್ತುಂಡು ಒಂದು ಲೆಮನ್ ಒಂದು ಆ್ಯಕ್ಚುಲಿ ನನ್ನ ಹಸ್ಬೆಂಡ್ ನಮ್ಮ ಮಾಮನ ಬೊಡೆದಿ ಆಂಟಿ ಯಾರನ್ನ ಊರು ಬಾಯರಿಗೆ ಪೋನಾಗ ಕೆಲವರ ಒಂದು ಲೆಮನ್ ಕನ ಪೆರಾವೆ ಅರಿತೆ ವೀಡಿಯೋ ತುಂಡ ತೆಲ್ತೊಂದು ಪೆರಿಂಗ್ ಗೊತ್ತುಂಡು నేను ತೊಚ್ಪಾದೋಲ್ ವೀಡಿಯೋಡು ಒಂದು ಇಟ್ಸ್ ಓಕೆ ಎಗ್ನಿಕಲಿಗೆ ತೊಚ್ಪಾರೆ ಇತ್ತುಂಡು ದಾದ ಪಂಡ ಈತು ಮಲ್ಲ ಲಿಂಬೆ ಪುಳಿ ಏಪಲ ಇಂಕು ತೂನಾಗ ಒಂದು ಶಾಕ್ ಆಪುನವೆ ಸೊ ಜಸ್ಟ್ ವಾಂಟೆಡ್ ಟು ಶೇರ್ ಇಟ್ ಹಾಯ್ ಓಕೆ ನೀ ಒಂಚೂರು ಸ್ಪೆಷಲ್ ಅದು ಪಾತಿರೊಂದುಲ್ಲೆ ದಾಯಗನ್ ಪಂಡ ಏಪಲ್ಲ ಫ್ರಂಟ್ ಕ್ಯಾಮರಾ ಪಾತಿರ್ದು ಹಿಂಗೆ ಬೋರ್ ಆಗ್ತದ ಐಗೋಸ್ಕರ ಹೆಂಗಿದೆ ಓಲ್ ತೂಡೋದೇ ಗೊತ್ತಾವಂದಜಿ ಮಿರರ್ ತೂತ್ ಪಾತಿರೋಡ ಕ್ಯಾಮರಾ ತೂತ್ ಪಾತಿರೋಡ ಅಥವಾ ಏನನ್ನೇ ഞാൻ ತೂದು ಮೊಬೈಲ್ ತೂತ್ ಪಾತಿರೋಡ ಗೊತ್ತಾವಂದಜಿ ಬಟ್ ಎನಿವೇಸ್ ഞാൻ ಪಾತಿರೊಂದುಲ್ಲೆ ಇನಿ ಸಂಡೇ ಬಯ್ಯ 5:30 ದಾದನ ಆತನ ರಡ್ಡು ಸೈಡ್ಲ ತೂತು ಚೂರು ಪಾತಿರ್ವ್ಯಾವೆ ಸಂಡೇ ಬಯ್ಯ 5:30 ಆತನ ಟೈಮ್ ಜಾನ್ವರಿ ಸ್ಟಾರ್ಟ್ ಆದ ಆಜಿ 7 ದಿನ ಆತನು ಬಟ್ ನಾನೆಲ್ಲ ಗ್ರಾಸರಿ ಶಾಪಿಂಗೇ ಮಲ್ತಿದ್ದಜಿ ಬಾಯ್ ಸೊ ಅಂಚಾದಿ ಇತ್ತೆ ಪಿದಾಡ್ದ ಹಿಂಕುಲು 5:30 ಎನ್ನ ಮೀದಾದಿ ಆನ್ ಪಿದಾಡ್ದ ಆತಡೆ ಬಟ್ ತನೀಶ್ ಇತ್ತೆ ಮೀ ಒಂದುಲ್ಲೆ ಮೇರ್ನ ಮೀದ ಆತಜಿ ತನೀಶ್ ಆಯ್ಬುಕ್ಕ ನೆಕ್ಸ್ಟ್ ಏನ ಹಸ್ಬೆಂಡ್ ಮೀ ಪೇರ ವಾಯ್ಬುಕ್ಕ ಲಿಸ್ಟ್ ಆತಜಿ ನನ್ನಲ್ಲ ಮಂತ್ಲಿಗೆ ದಾದ ಬೋರ್ಡ್ ಒಂದು ಮಮ್ಮಿಡ ಪನೋಡ ಅವಿನ ಪೂರ ರೆಡಿ ಮಲ್ಪುಲೆ ಅಂದ ಅವು ರೆಡಿ ಆಯ್ಬುಕ್ಕ ರುಯ್ಯ ಪೋಪುನು ನಿಕುಲ ಬಲೆ ಫುಲ್ ಅವೇ ವಿಡಿಯೋ ಅಂತೂ ಡೆಫಿನೆಟ್ಲಿ ಇಪ್ಪುಜಿ ಪಣ ಒಂಚೂರು ವಿಡಿಯೋ ಕ್ಲಿಪ್ಪಿಂಗ್ ಒಂಚೂರು ಪಾಡ್ವೆ ಚೂರೇ ವಿಡಿಯೋ ಕ್ಯಾಪ್ಚರ್ ಮಲ್ತಿದ್ದು ಪಾಡ್ವೆ ಇತ್ತೆ ಸೊ ದಲೇಜಿ ಪಿದಾಡ್ಗನ ದಿಸ್ ಇಸ್ ಮೈ ಔಟ್ಫಿಟ್ ಒಂಜಿ ಬ್ಲ್ಯಾಕ್ ಕಲರ್ದ ಟಾಪ್ಲ ಲೈಟ್ ಬ್ಲೂ ಜೀನ್ಸ್ಲ ಪಾಡ್ದೆ ನಾನು ಸೊ ಪಿದಾಡ್ಗನ ಕಮ್ ಲೆಟ್ಸ್ ಗೋ ಈ ಸಲ ಇಂಕುಲ್ ಗ್ರಾಸರಿ ಶಾಪಿಂಗಿಗೆ ಬೈದೀನಿ ಸ್ಪಾರ್ಗೆ ಸಿಟಿ ಸೆಂಟರ್ಡ್ ಉಂಡತೆ ಸ್ಪಾರ್ ಐಕ್ ಬೈದೀನಿ ಇಂಕುಲು ಈ ಸಲ 7th ಫ್ಲೋರ್ಡು ಕಾರಿನ ಪಾರ್ಕ್ ಮಲ್ತೀನಿ ಅವಲೇ ಚಾನ್ಸ್ ಸಿಕ್ಕಿನಿ ಸಂಡೇ అయిన ಕಾರಣ ಪಾರ್ಕಿಂಗ್ ಫುಲ್ ಆದುಪ್ಪುಂಡು 7th ಫ್ಲೋರ್ಡು ಪಾರ್ಕ್ ಮಂತದ ಎಂಕುಲು ಬಟ್ ಈತು ಬ್ಯೂಟಿಫುಲ್ ಸೀನರಿ ಉಂಡು ಎಂಕ್ ಗೊತ್ತೇ ಇಜ್ಜಿ ಈತು ವರ್ಷ ಆಂಡು ಮದ್ಮೆ ಆದು ಜಸ್ಟ್ ಪಾರ್ಕಿಂಗ್ ಮಲ್ಪುನ್ ಸೀದಾ ಬರ್ಪುನು ಈತು ಒಂಜಿ ಡೀಟೇಲ್ ಆದು ಉಂತುದು ಯಾನ್ ಏಪಲ ತೂತುಜಿ ಸೊ ಯಾನ್ ತೂನಗ ಯಾನ್ ಅಡೆಗೆ ಅವು ವ್ಯೂವಿನ್ ಕ್ಯಾಪ್ಚರ್ ಮಲ್ತದು ನಿಕಲ್ ನೋಟ್ಲ ಶೇರ್ ಮಂತೊಂದುಲ್ಲೆ ಸಚ್ ಅ ಬ್ಯೂಟಿ ಆ್ಯಕ್ಚುಲಿ ನಿಕಲ್ನ ಇಲ್ಲಿ ಒಲಾಂಡಲ ಉಂಡ ಮೂಲು ಮಿನಿ ಪಲ್ಲೆ ತೂನಗ ಮಿನಿ ಎನ್ನ ವೀಡಿಯೋಡು ಮೊಕ್ಕಲು ಇರುವೆರ್ ತೂಲೆಗೆ ಉಂತೊಂದು ಆರಾಮದು ಇರುವೆರ್ಲ ಪಾತಿರೊಂದುಲ್ಲೆರು ಗಾಳಿಲ ಬೀಜೊಂದಿತ್ತನು ಖುಷಿ ಆವೊಂದಿತ್ತನು ಅಂಚನೆ ಸ್ಪಾರ್ದವು ಲೈಫ್ ಪೋನಾಗ
ಮುಲ್ಪ ಚೀಸ್ ಫ್ರೈಸ್ ಇತ್ತು ನಮ್ಮ ಏಪಲ ಒಂದು ಟ್ರೈ ಮಲ್ತಿತ್ತುಜ ಫ್ರೈಸ್ ಪಂಡ ಏರೆಗೆ ಇಷ್ಟ ಇಜ್ಜತಿ ಐಗೋಸ್ಕರ ಮೂಲೊಂಜಿ ಸ್ಟಾಪ್ ಫ್ರೈಸ್ ತೆತ್ತೊಂಡು ಎಂಕುಲ್ ತಿಂಡ ಇಟ್ ವಾಸ್ ಯಾಮಿ ಒಳ್ಳಿಲ್ಲ ನಮ್ಮ ಜೂರು ನಮ್ಮ ದಾದ ಮಲ್ತಿದ್ದಿಲ್ಲ ನಮ್ಮನ್ನು ಆಫರ್ ಪಂಡಿದ್ದು ದಾದ ಮಲ್ತೇವಿ ಸ್ಪಾರ್ದ ಮಂಗೆ ಮಲ್ತಿದ್ದೀರಾ ಅತ್ತ ಬಾಲೆ ಮೋಸತ್ತೆ ಆಫರ್ ನಂಬಿಡಿ ಆಫರ್ ನಂಬುಚ್ಚಿ ನಿಕ್ಕುಲು ಫುಲ್ ಆಫರ್ ಅತ್ತ ಬಾಲೆ ಸ್ಪಾರ್ದ ಎದುರೇ ಸ್ಟೈಲ್ ಯೂನಿಯನ್ ಉಂಡು ಕೆಲವುದಕ್ಕಲಿಗೆ ನನಲ ಗೊತ್ತುಜಿ ಸೊ ಮಾತೆರೆಗ್ಲ ಗೊತ್ತು ಪಡಂತೂ ಜಸ್ಟ್ ಕ್ಯಾಪ್ಚರ್ ಮಲ್ತೆ ಯು ಕ್ಯಾನ್ ಗೋ ಆ್ಯಂಡ್ ಟ್ರೈ ಇತ್ತೆ ಶಾಪಿಂಗ್ ಪೂರ ಆಂಡ್ ಎಂಕುಲ್ ಪಾರ್ಕಿಂಗ್ ದೌಲು ಉಲ್ಲ ತುಲೆ ಸೀದಾ ಇಲ್ಲಕ್ಬೋದು ವನಸ್ ಮಲ್ತದು ಜೆತ್ತ ಬೊಕ ಒಂದು ನೆಕ್ಸ್ಟ್ ಡೇ ಕಾಂಡೆ ಜಾಲ್ ಪೂರ ದೆಕ್ಕದಾಂಡು ಐತಲ ವಿಡಿಯೋ ಮಲ್ತೆ ಆನು ಜಾಲ್ ಪೂರ ದೆಕ್ಕಿ ಬೊಕ್ಕ ಉಂಡತೆ ಹೆಂಗೆ ಮಸ್ತ್ ಖುಷಿ ಅಪ್ಪುನು ಮೈಂಡ್ ಫುಲ್ ರಿಫ್ರೆಶಿಂಗ್ ಅಂದ ಫೀಲ ಒಂದು ಪುಣೆಂಕ್ ಸೊ ಆಯ್ತಲ್ಲ ವೀಡಿಯೋ ಮಲ್ತೆ ಇತ್ತೆ ಇನಿ ಎಂಕು ಫುಲ್ ಸೋಫಾ ಕವರು ದಿವಾನದ ಕವರು ಬೊಕ್ಕ ಡೈನಿಂಗ್ ಟೇಬಲ್ದ ಮಿತಿತ್ತಿನ ಕುಂಟು ಪೂರ ಚೇಂಜ್ ಮಲ್ಪರೆ ಮನಸ್ಸಾತುಂಡು ಬ್ಲೂ ಇತ್ತುಂಡು ಬ್ಲೂ ಕಲರ್ ತೂದು ಎಂಕ್ ಸಾಕಾತುಂಡು ಬ್ಲೂ ಟು ಮೆರೂನ್ ಸಾಕಾಯಿ ಬೊಕ್ಕ ಬ್ಲೂ ಇಂಚನೆ ಶಿಫ್ಟ್ ಆವೊಂದು ಪುಣು ಇದೆ ಸದ್ಯಗೂ ಬ್ಲೂ ಬೋರ್ ಆತುಂಡು ಐಗೋಸ್ಕರ ಬ್ಲೂ ಪೂರ ದೆತ್ತದು ಮೆರೂನ್ ಕಲರ್ ಪಾಡ್ದೆ ತೂಲೆಗೆ ಆಂಡ್ ಕವರ್ ಪೂರ ಚೇಂಜ್ ಆಂಡು ಕ್ಲೀನ್ ಆಂಡು ಮೈಂಡ್ ಫ್ರೆಶ್ ಆಂಡು ಏನ ಸ್ಟ್ರೆಸ್ ಕಡಿಮೆ ಆಂಡು ಕ್ಲೀನ್ ಮಲ್ತಿ ಬೊಕ್ಕ ಹೆಂಗೆ ಕೊಂಚ ಸ್ಟ್ರೆಸ್ ಇತ್ತುಂಡು ಅವು ಕಡಿಮೆ ಆಪುನು ಅಂಚಿನ ಸ್ಟ್ರೆಸ್ ದಾಲಜ್ಜಿ ಬಟ್ ಆಂಡಲ್ಲ ಓರೋರ ಪೊಕ್ಕಡೆಲ್ಲ ಸ್ಟ್ರೆಸ್ ಆಪುಂಡು ಅವಾಗ ಕ್ಲೀನ್ ಮಲ್ತುಂಡು ಹೆಂಗೆ ಕವರ್ ಪೂರ ಚೇಂಜ್ ಮಲ್ತುಂಡು ಹೆಂಗೆ ಖುಷಿ ಆಪುಂಡು ಡೈನಿಂಗ್ ಟೇಬಲ್ ಸೋಫಾ ಬೊಕ್ಕ ದಿವಾನ ಫುಲ್ ಮೆರೂನ್ ಆಂಡು ಬ್ಯಾಟ್ ಇತ್ತೆ ಒಂಜಿ ಟೇಬಲ್ ಬರ್ಪುಂಟು ಲೈಕ್ ಕಾರ್ನರ್ಡ್ ಓಲೆ ಒಂಜಿ ಕಾರ್ನರ್ಡ್ ಟೇಬಲ್ ಉಂಡತ್ತೆ ಐಕು ಮೆರೂನ್ ಕಲರ್ ಯಾನ್ ಮಸ್ತ್ ನಾಡೆ ತಿಕ್ಕಿನೇ ಇಜ್ಜಿನ ಪೊಕ್ಕಡೆ ನಾಡ್ದುದಾದ ಪ್ರಯೋಜನ ಫೈನಲಿ ಬ್ಲೂ ಕಲರೇ ಪಾಡಿ ಸೊ ಎವ್ರಿಥಿಂಗ್ ಇಸ್ ಚೇಂಜ್ಡ್ ಕ್ಲೀನ್ ಆ್ಯಂಡ್ ಫ್ರೆಶ್ ಒಂದು ಎಂಕಲ್ ಇಲ್ಲಕ್ ಬತ್ತು ಮುಟ್ಟುದು ಒಂಜಿ ವಾರ ಆಂಡು ನಿಕಲೆಗ್ಲ ಬತ್ತು ಮುಟ್ಟುದುಂಡು ಒಂದು ಎನ್ನುವೆ ಸೊ January 22 ಮಾತೆಲ್ಲ ದೀಪಾವಳಿಗೆ ದೀಪ ಪತ್ತಾಯಿನ ಲೆಕ್ಕ ಬೈಯಕ್ ದೀಪ ಪತ್ತಾಲೆ ಅಂಚನೆ ಉತ್ತರ ದಿಕ್ಕಕ್ಕೆ ತಿರುಗದು ಆರತಿ ಬೆಳಗಾಲೆ ಮಾತೆರ್ ನೊಟ್ಟುಲ ಕುಲೊಂದು ಲೈವ್ ತೂ ಓಡುಪಂಡ ಕದ್ರಿ ದೇವಸ್ಥಾನ ಮಲ್ಲ ಟಿವಿ ಪಾಡ್ವೇರು ಪೋದು ಕುಲೊಂದು ತೂ ಒಲಿ ಇಜುಂಡ ಇಲ್ಲಡೆ ಕುಲೊಂದು ರಾಮ ಮಂದಿರದ ಲೈವ್ ತೂಲೆ ಗುಡ್ ಮಾರ್ನಿಂಗ್ ಮಂಡೇದ ಗುಡ್ ಮಾರ್ನಿಂಗ್ ವೀಕ್ದ ಸ್ಟಾರ್ಟಿಂಗ್ ದ ಗುಡ್ ಮಾರ್ನಿಂಗ್ ನಿಕಲೆಗ್ ತನಿಷಗ್ ವಿಶ್ ಮಲ್ತದೆ ಕಾಡೆ ತನಿಷಗ್ ಕಾಡೆ ಲಕ್ಕಿ ಕೂಡಲೇ ಒಂಜಿ ಏನ ಬ್ಲೆಸ್ಸಿಂಗ್ ಒಂಜಿ ಗುಡ್ ಮಾರ್ನಿಂಗ್ ವಿಶ್ ಏಪಲ ಒಪ್ಪುಡು ಹಗ್ಗುಲ ಒಪ್ಪುಡು ಹಗ್ದೊಟ್ಟು ಒಂಜಿ ಗುಡ್ ಮಾರ್ನಿಂಗ್ ವಿಶ್ ಆಯ್ ಪಡ ಆಯ್ಟೆ ಅನ್ನ ಅರ್ಥ ಮಲ್ತು ನೋಡು ಗುಡ್ ಮಾರ್ನಿಂಗ್ ಅಂದು ಪಡ ಆಯ್ ನಿದ್ರೆ ಲಕ್ಕುನತ್ತೆ ಆಯ್ಗ ವಿಶ್ ಮಂತುಂಡಲ್ಲ ಆಯ್ನ ನಿದ್ರೆ ಹಾಳಾಪುನಂದು ಅಂಚ ಕಣ್ಣು ಮುಚ್ಚು ಒಂದೇ ಬ್ರಷ್ ಮಲ್ಪವನು ಆಯ್ನ ಕಣ್ಣು ಮುಚ್ಚುದೇ ಇಪ್ಪುಣಿ ಆನೆ ಬ್ರಷ್ ಮಲ್ಪವನು ನನ್ನಲ್ಲ ಕಣ್ಣು ನಿದ್ರೆ ಮಂತ್ ಒಂದೇ ಬ್ರೇಕ್ಫಾಸ್ಟ್ ಆಪುಣ ಆಯ್ನ ನಿದ್ರೆಡೆ ಮೀದಿಲ ಆಪುಣ ಆಯ್ನ ಬೊಕ್ಕ ಮೀದು ಪುರ ಆಯ್ ಬೊಕ್ಕ ಫ್ರೆಶ್ ಆಪೆ ಆದ್ನೆಟ ಆಯ್ ಒಂಜಿ ಅವಜಿ ನಿದ್ರೆ ದಮಾಲ್ಡೆ ಇಪ್ಪೆ ಇನಿ ಕಾಂಡೆಲಕ್ಕನಾಗ ಬರ್ಸಲ ಇತ್ತು ನಾವೇ ರಾತ್ರಿಡೆ ಎಂಕ್ ಬರ್ಸದ ಶಬ್ದ ಆಂಡ್ ಬೊಕ್ಕ ಗುಡುಗು ಪೂರ ಶಬ್ದ ಕೇಳೋಣ ಎಂಕ್ ಯಾನೆನ್ನೆ ಒಂದು ಓವಾ ನಡು ರಾತ್ರಿ ತೋಜೋಡು ಒಂಜಿ 3 o'clock 2:30 ಮಿನಿ ಆತಂಡ ಅಂದ್ ಎಣ್ಣೆ ಬೊಕ್ಕ ನಿದ್ರೆ ಬತ್ತು ನಡಿಯಗೆ ಜೊತೆ ಕಾಂಡೆ ಲಕ್ಕನಾಗ ಪೂರ ಚಂಡಿ ಇತ್ತು ಜಾಲು ರೋಡ್ ಪೂರ ಓಕೆ ಯಾನೆನ್ನೆ ಇತ್ತೆ ಬೈದಿನ ಬರ್ಸನಾಗ ಅದನ್ನ ಜಾಸ್ತಿ ಪಣ ಒಂಜಿ 1/2 hour 40 minutes ಆತೆ ಆದುಪು ಪಣ ಮಸ್ತ್ ಚಂಡಿ ಇತ್ತು ಅಂತೆ ಚಂಡಿ ಇತ್ತು ಯಾನೆಂಚ ನಡು ರಾತ್ರಿ ಎಣ್ಣೆ ಓ ಇತ್ತೆ ದಾದನ ಒಂಚೂರು ಪೂರ ತಾಯಿನಿ ತೋಜೋಡು ಕೇಂದ್ರ ಜಸ್ಟ್ 1/2 hour ಆಯ್ಲೆಕ್ಕ ಉಂಡು ಯಾನ್ ನಡು ರಾತ್ರಿ ಎಣ್ಣೆ ಅತ್ತ ಅಂತ ಏನೋ ಒಂದಿತ್ತೆ ಬೊಕ್ಕ ಜಾಲೆಗ್ ನನ್ನ ನೀರು ಪಾಡ್ವೆ ಕ್ಲೀನ್ ಮಲ್ಪೆ ಅಂದೆನಾಗ ಪಿರ ಮುರಾಣಿದ ಲೆಕ್ಕನೆ ಬರ್ಸ ಸ್ಟಾರ್ಟ್ ಆಂಡ್ ಬೊಕ್ಕ ಬರ್ಸ ಒಂಚೂರು ಉಂತಿ ಬೊಕ್ಕ ಜಾಲ್ ಪೂರ ಕ್ಲೀನ್ ಮಲ್ತೆ ಐತೊಟ್ಟಿಗೆ ಏನಿ ಇಲ್ಲಿ ಫುಲ್ ಪಡ ಈ ಸೆಟ್ಟಿಂಗ್ ಪೂರ ನೀಟ್ ಆಂಡ್ ಪಡದಾದ ಬಂದ್ನು ಸೋಫಾ ಕವರ್ಸ್ ದಿವಾನದ ಕವರ್ಸ್ ಡೈನಿಂಗ್ ಟೇಬಲ್ ಪೂರ ಚೇಂಜ್ ಆಂಡು ನಿಕುಲ್ ತೂ ಇರತ್ತೆ ಏಪಲ ಚೇಂಜ್ ಮಲ್ತಿ ಬೊಕ್ಕ ಪಿರೋಂಜಿ ಫ್ರೆಶ್ ಕುಂಟು ಪಾಡಿ ಬೊಕ್ಕ ಫುಲ್ಲು ಖುಷಿ ಆಪುಂಡು ಮೈಂಡ್ ಫುಲ್ ರಿಫ್ರೆಶಿಂಗ್ ಅಂತ ಫೀಲ್ ಆಪುಂಡು ಎಂಕ ಮಿನಿ ಒಂಜಿ ಇಡೀ ಗಾಡ್ರೇಜ್ ಇಡೀ ಹೊಸ ಸ್ಕ್ರೀನ್ ಬೊಕ್ಕ ಸೋಫಾದ ಕುಂಟು ದಿವಾನದ ಕುಂಟು ಪೂರ ಕಂತದಿ ಎಡ ಡೈಲಿ ಓಡಾಡ ಚೇಂಜ್ ಮಲ್ಪೆ ಆತು ಕ್ರೇಜ್ ಎಂಕ್ ಬಡ ಮಸ್ತ್ ಇಷ್ಟದ ಬೇಲೆ ಕೊಂಡು ಅವು ಎಂಕ್ ಅವು ಬೆಡ್ ಸ್ಪ್ರೆಡ್ ಚೇಂಜ್ ಮಲ್ಪುನು ಅವು ಸ್ಕ್ರೀನ್ ಬೋರ್ಡ್ ದಿನಾಲ ಚೇಂಜ್ ಮಲ್ತು ಪಾಡು ಎಂಕ್ ಖುಷಿ ಆಪುಂಡು ಹೊಸ ತೋರ್ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಅಂಚ ಇರಾಂಡಲ ಒಂಜಿ ಗಾಡ್ರೇಜ್ ಕಡತದು ದಿನಾ ಚೇಂಜ್ ಮಲ್ಪು ಯೋ ವಿಶ್ ಡು ವಾಟ್ ಎವರ್ ಯು ವಾಂಟ್ ಡೈಲಿ ಚೇಂಜ್ ಮಲ್ಪು ವಾಶ್ ದ ಪೂರ ಮಂಡೆ ವಿಚ ಮಲ್ತು ಇದು ಚೇಂಜ್ ಮಲ್ಪು ವಾಶ್ ಯಾನ್ ಮಲ್ಪೆ ಪಡ ಡೈಲಿ ಚೇಂಜ್ ಮಲ್ತು ಅನ್ಕುಲ್ವೆ ನಿಂಗೆ ಆತು ಇಷ್ಟ ಆಪುಂಡು ಒಂಜಿ ತರ ಖುಷಿ ಆಪುಂಡು ಒಂಜಿ ಸೆಟ್ ಆಗ್ಬೇಕು ತೂಲೆ ಎಂಕಲ್ಲ ಪಿರ ಒಂಜಿ ಪಂಡ ನೀಟ್ ಆದ ಸೆಟ್ ಮಲ್ತಿ ಬೊಕ್ಕ ಇಲ್ಲ ಮೈಂಡ್ ಮಸ್ತ್ ರಿಫ್ರೆಶಿಂಗ್ ಅಂತ ಫೀಲ್ ಆಪುಂಡು ನೀಟ್ ಆದ ಇತ್ತನಲ್ಲ ಬತ್ತಿನ ಗೆಸ್ನ ಕಲರ್ಗಳ ಖುಷಿ ಆಪುಂಡು ಬೊಕ್ಕ ಎಂಕಲ್ಲ ಇಲ್ಲದ ಒಂಜಿ ಪಾಸಿಟಿವ್ ಆಯ್ನ ವೈಬ್ಸ್ ಉಪ್ಪುಂಡು ನಮ್ಮ
ಅವೇ ಒಂಜಿ ಒವ ಬೆಡ್ ಸ್ಪ್ರೆಡ್ ಒಂಜಿ 3-4 ಮಂತ್ಸ್ ಐಟೆ ಪೊರೆಂದು ಲಕ್ಕೊಂದಿತ್ತುಂಡು ಇಲ್ಲ ಒಂಜಿ ತರ ನೆಗೆಟಿವಿಟಿ ಐತಾತೆಗೆ ಬರ್ಪುಂಡು ಇಲ್ಲಡು ಕಿರಿಕಿರಿ ಲಡ ಪೂರ ಖಂಡಿತ ಆಪುಂಡು ನಿಕುಲು ಬೋಡ ನೋಟಿಸ್ ಮನ್ಪುಲೆ ಸೊ ಆತು ಪೂರ ಬೆಡ್ ಸ್ಪ್ರೆಡ್ ಪೂರ ಮೂಜಿ 4 ತಿಂಗಳು ಪೂರ ಪಡೆದ ಅವೇ ಸೇಮ್ ಜೆಪ್ಪೋ ಜಾವೆ ಅಟ್ಲೀಸ್ಟ್ 1 ಮಂತ್ ಗಂಡಲ್ ಹೊರ ಚೇಂಜ್ ಮನ್ಪುಲೆ ಮೈಂಡ್ ರಿಫ್ರೆಶ್ ಆದುಪ್ಪುಂಡು ಬೊಕ ಇಲ್ಲದು ಪಾಸಿಟಿವ್ ಎನರ್ಜಿ ನಮ್ಮ ಒಯ್ತೊಂದೆಲೆ ಕಂಪುಂಡು ಕೆಲವುದಕ್ಕೂ ಅಂಚೊಪ್ಪೆ ಮಸ್ತ್ ರೇರ್ ಮಾತೆಲ್ಲ ಅಂಚೊಪ್ಪು ಕೆಲವುದಕ್ಕೂ ಮಸ್ತ್ ಲೇಜಿ ತಿನ್ನಕ್ಕೂ ಮಾತ್ರ ಅವೇ ಬೊಕ್ಕ ಬೊಕ್ಕ ಬೊಕ್ಕದಾದ ವಿಷಯ ಬೇತದಾಲೆ ಇಜ್ಜಿ ಕೆಲವುದಕ್ಕೂ ಪೂರ ಪಿದಾಯಿ ಊರುಡೆ ನಾವು ವೀಡಿಯೋಸ್ ತಗೊಂಡಿಲ್ಲ ಅಡಮುಟ ರೀಚ್ ಆಗ್ತೇನೆ ನಾನು ಓ ಮೈ ಗಾಡ್ ಅನ್ ಫೀಲ್ ಅಪ್ ನಾವು ಏನ ವೀಡಿಯೋ ತಿಕ್ಕಿದಿಲ್ಲ ನಿಕಲೆ ಗೊತ್ತುಜಿ ಥ್ಯಾಂಕ್ ಯು ಸೋ ಮಚ್ ಏನ್ ಮಾತ ಆತು ದೂರ ಹಿಡ್ದು ನಾವು ವೀಡಿಯೋಸ್ ತಗೊಂಡಿಲ್ಲಾರು ನನ್ನ ಬರ್ಪು ನಂಚಿನ ಪೂರ ವೀಡಿಯೋಸ್ಲ ಇಂಚನೆ ತಗೊಂಡ್ಪ್ಲೆ ಆತು ದೂರ ಹಿಡ್ದು ಬೊಕ್ಕ ಶೇರ್ ಮಾಡ್ತಂದುಪ್ಲೆ ನಾವು ವೀಡಿಯೋಸ್ ಥ್ಯಾಂಕ್ ಯು ಸೋ ಮಚ್ ಪಿರೋರ ನಿಕಲಿಗೆ ಬೊಕ್ಕ ಬೇತಿದಾಲೆ ಇಜ್ಜಿ ಸೊ ಇನ್ನಿತ ವೀಡಿಯೋ ನೀಡೆಗೆ ಎಂಡ್ ಮಲ್ಪೆ ಯಾನು ಇದೊಂದು ಹೊಸ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬೋಗೆ ಪೆನ್ನಿ ಸ್ಟಾರ್ಟ್ ಮಲ್ಪೇನೆ ಎಲ್ಲ ಸ್ಟಾರ್ಟ್ ಮಲ್ಪೇನ ಗೊತ್ತುಜಿ ಬಟ್ ಈ ವಿಡಿಯೋ ಅಂತೂ ಎಂಡ್ ಆಪುಡು ಪಿರೋದಕ್ಕೂ ಏನಾಯ್ತು ಬೇಗ ಬೇಕು 100% ಆಯ್ನ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್ ಸಿ ಯು ಅಂಡ್ ಟೇಕ್ ಕೇರ್ ಬಾಯ್